ತೋಟಾಡು ಅಲಂಬು ತಿಕಂಡು. ನಮಸ್ಕಾರ ದನಿಕುಲ್ನಗ್ಲೆಗ್. ಯಾನಿನಿ ಐತಾರ ಪಂಡದು ಜೆರ್ತಿತ್ತೆ. ಇನಿ ಪಂಡ ಯಾನಿನಿ ವಿಡಿಯೋ ಮಂತೊಂದಿಪ್ಪುನ ದಿನ. ಅಂಚ ದೊಂಬುಲ ಕಾಯೊಂದಿತ್ತಂಡು. ಲಿಂಗಪ್ಪೆ ಫೋನ್ ಮಂತೆ ಬೇತೆ ಒಂಜಿ ಮರ್ದ್ ಬುಡಿಯರ ಒತ್ತೊಂದಿತ್ತೆಗೆ. ಅಂಚ ಸೋಮಾರ ಎಂಕ್ಲ್ನಾಡೆಗ್ ಬರ್ಪೆ ಪಂಡದಿತ್ತೆ. ಅಂಚ ಅವು ಅಲ್ಲಿ ಕ್ಯಾನ್ಸಲ್ ಆಂಡ್. ಅಂಚ ನಿಕ್ಲ್ನಾಡೆ ಬರ್ಪೆ ಅಂಡದು ಫೋನ್ ಮಂತೆ. ಅಂಚನೆ ಎಂಕ್ಲ ಮೈಲ್ ತೊತ್ತುಲ ಸುನ್ನಾಲ ದುಂಬೆ ರೆಡಿ ಮಂತಿತ್ತ. ಅಂಚ ಐನು ಸೀದ ಪತ್ತೊಂದು ತೋಟಗ್ ಯಾನ್ ಪಿದಡಿಯೆ. ಐನು ರಡ್ಡೆಲ್ನ ಒರಾನೆ ಪತ್ತೊಂದು ಪೋದು. ಎಂಕ್ಲೆಗ್ ಇಲ್ಲುಗ್ಲ ತೋಟಗ್ಲ ಸುಮಾರು ದೂರ ಇತ್ತನೆರ್ದಾರ ಆಡೆ ಎತ್ತುದನಗ ಬಚ್ಚಿದ್ ಪೋಂಡು. ಅಂತೂ ಆಡೆಗ್ ತೋಟಗ್ ರೀಚ್ ಆಯ. ಅಂಚ ತೋಟಡ್ ಎತ್ತುದಾನಗ ಬರ್ಸಲ ಜೋರು ಬತ್ತಂಡು. ಕೊಡೆ ಪತ್ತೊಂದು ಏರ ಇಂಕ್ ಮರತ್ತೇ ಪೋಂಡು. ಐಕ್ ಬೋಡತ್ ಒಂಜಿ ಬಾರೆದಿರನ್ ಕರ್ತದು ಆಡೆಗೆ ತರಕ್ ಪತ್ತೊಂದು ಮೆಲ್ಲ ಉಂತೊಂಡೆ. ತೋಟದಂಚಿಗ್ ಪೋವಂದೆ ಸುಮಾರು ದಿನ ಆದಿತ್ತಂಡು. ಪಂಡ ಬರ್ಸರ್ದಾರ ಉದಾಸೀನಲ ಆವೊಂದಿತ್ತಂಡು. ಅಂಚ ಪೋವಂದೆ ಸುಮಾರು ದಿನ ಆದಿತ್ತನೆರ್ದಾರ ಒರ ತೋಟದಂಚಿ ಇಡೀ ರೌಂಡ್ ಬನ್ನಾಗ ಒಂಜಿ ಸೈಡ್ ಅಲಂಬು ತೋಜಿಂಡು. ಬಾರಿ ಖುಷಿಲಾಂಡ್. ಈ ಅಲಂಬು ಪನ್ಪುನವು ಕೆಲವುದಗ್ಲೆಗ್ ಪರಿಮಳಡೆ ಗೊತ್ತಾಪುಂಡು. ಎಂಕ್ ಪೂರ ಆತ್ ಸುಲಭಡು ಪರಿಮಳಗ್ ತಿಕ್ಕುಜಿ. ಅಂಚ ಕಣ್ಣಿಗೆ ತೋಜಿನೆರ್ದಾರ ರಪ್ಪ ಇನ್ನು ಪೂರ ಪೊರ್ತದ ಒಂಜಿ ಬಾರೆದಿರೆಲ್ನ ಕರ್ತದು ಐಕ ಪಾಡೊಂದು ಪೋದು ಸೀದಾ ಇಲ್ಲಲ್ ಕೊಂಡೋದು ಕೊರಿಯೆ. ಇಲ್ಲಲ್ ವಂಡೇರು ಅಲಂಬು ಬರ್ಸದ ನೀರು ಬೂರ್ದು ಚೂರು ಆಲ ಒಂದು ಬತ್ತದ ನಂದು. ಅಂಚ ಯಾನ್ ವಂಡೆ ಎಡ್ಡೆ ಇತ್ತನೇನು ತೂಲೆ ಇಡ್ಡೆ ಇತ್ತನೆ ಸೋಕು ಸಾರು ಮನ್ಪುಲೇನು ವಂಡದು. ಎನ್ನ ಅಲ್ಲು ಅವು ಬೇಲೆ ಆವೊಂದು ಇಪ್ಪುನಗ ಮೂಲು ಈ ಪೆಡೆ ಎನ್ನ ಚಿಕ್ಕಪ್ಪ ನಮಗೆ ಪ್ರಮೋದ್ ಬಿ ಆಯೆ ಪೋದು ಲಿಂಗಪ್ಪನ ಲೆತ್ತೊಂದು ಬತ್ತದು ಆನ ತೋಟದ ಮರ್ದು ಪೂರ ಬುಡೊಂದಿತ್ತೇರಾಗ್ಲು. ಅಂಚನೆ ಯಾನ್ ಮರ್ದು ಕಲಪ್ಯರಾಗ ನೀರು ಬೋಡಿತ್ತಂಡು. ಅಂಚ ಇತ್ತೆ ಮರಿಯಾಲಾಡು ಪಂಪು ಪೂರ ರನ್ ಅನ್ಪೊಡುಂದು ಹೆಜ್ಜಿ ದಯಗ ಪಂಡ ಉಜ್ಜಿರೆ ಕಾನಿಟ್ಟು ಪೂರ ನೀರು ಇಪ್ಪುಂಡು. ಅಂಚ ಹಿಡ್ದು ಕೊಡಪ್ಪನಡು ನೀರು ಪೂರ ಪತ್ತೊಂದು ಪೋದು ಡ್ರಮ್ಗೆ ಪೂರ ಕೂಟುದು ತೀರ್ದು ನೀರ್ದ ಒಂಜಿ ವ್ಯವಸ್ಥೆನು ರೆಡಿ ಮಂತು ದೀಡಿಯ. ಮರ್ದು ಕಲಪ್ಯರಾಗ ಪೋಯಿಜಿ. ದಯಗ ಪಂಡ ಬರ್ಸದ ಗ್ಯಾರಂಟಿ ಪನ್ಯರ ಆಪುಜಿ. ಅಂಚ ಮರ್ದು ಕಲತ್ತಂಡ ಬುಕ್ಕ ವೇಸ್ಟ್ ಆಪುಂಡು ಹಾಲಾಪುಂಡು ಪಂಡದು. ಯಾನ್ ಅಂಚ ನೀರು ಪೂರ ರೆಡಿ ಮಂತು ದಿಡ್ನಲ ಅಗ್ಲ ಅಲ್ಲಿ ಬೇಲೆ ಆದಿಜ್ಜಾಂಡ್ ಮರ್ದು ಬುಡ್ದು ಆದಿಜ್ಜಾಂಡ್. ಅಂಚ ಟೈಮ್ ತಿಕ್ಕನು ಪಂಡದು ಕೆಲವು ಬಜ್ಜೆಲು ಪೂರ ಬೂರ್ದಿತ್ತಂಡು. ಅಂಚ ಆ ಬಜ್ಜೆನು ಪೂರ ಪೆಜಿಕ ಪಂಡದು ಬಜ್ಜೈ ಪೂರ ಪೆಜೆದು ಐನೊಂಜಿ ಗೋನಿಗೆ ದಿಂಜಾದ ದೀಡಿಯ. ಐಡ್ದು ಬುಕ್ಕ ಒಂತೆ ಟೈಮ್ ಉಂಡು ಪಂಡದು ತೋಟಡ್ ಒಂತೆ ಬಲ್ಲೆಲೆ ಎತ್ತಂಡು. ಅಂಚ ಪಾಜವ್ದ ಇಂದು ಭಯಂಕರ ಕಿರಿಕಿರಿ ಐಕ್ ಬೋಡತ್ ಆ ಬೇಲೆ ಆವೊಂದು ಇಪ್ಪುಂಡ ತಕ್ಲ ಮರ್ದು ಬುಡ್ತು ಆನಗ ಪಂಡದು ಐನು ಪೂರ ಕರ್ತದು ಕಂಗದ ಮುದೇಲ್ಗೆ ಪಾಡೊಂದಿತ್ತೆ. ಅಂಚ ಎನ್ನ ಒಂತೆ ಐತ ಬೇಲೆ ಆವೊಂದು ಇಪ್ಪುನಾಗ ಅಲ್ಲಿ ಮರ್ದು ಬುಡ್ದಾಂಡು ಇಂದು ಪಂಡೇರು. ಅಂಚ ಸೀದಾಡೆ ಪೋಯ. ಅಂಚ ಒಂಜಿ ಬಾಲ್ದಿ ಮರ್ದುಲ ಒರಿಂಡು. ಐನು ಆಡೆಗೆ ತೋಟಗ್ ಕೊಂಡೋಲ ಅಂದ್ ಪಂಡೆ ಚಿಕ್ಕಪ್ಪ ನಮಗೆ. ಅಂಚ ಆಯಲ ಐನು ಪತ್ತೊಂದು ಬತ್ತದು ಕೊರಿಯೆ. ಅಂಚನೆ ಯಾನ್ ಪಂಪು ಪತ್ತೊಂದು ಲಿಂಗಪ್ಪಿ ಕೊಕ್ಕೆನ್ ಪೂರ ಪತ್ತೊಂದು ಬತ್ತದು ಐರ್ದು ಬುಕ್ಕ ಬೇಲೆ ಸುರು ಮಲ್ತ. ಅಂಚ ಯಾನ್ ಪಂಪುಗು ಗಾಲಿ ಪಾಡ್ಲೆಕಾನೆ ಲಿಂಗಪ್ಪೆ ಮರ್ದು ಪೂರ ಬುಡೊಂದಿತ್ತೆ. ಅಂಚ ಐನು ಬುಡೊಂದಿತ್ತನಾಗ ಅಗ್ಲು ಕೊರ್ನ ಒಂಜಿ ಬಾಲ್ದಿ ಮರ್ದು ಖಾಲಿ ಆಂಡು. ಅಂಚ ಮರ್ದು ನನ ಕೂಡ ರೆಡಿ ಮನ್ಪುಗ ಪಂಡದು ಯಾನ್ ಮೈಲ್ ತೊತ್ತುಲ ಸುಣ್ಣಲ ಪಾರ್ದು ಐನು ಮಿಕ್ಸ್ ಪೂರ ಮಂತದು ರೆಡಿ ಮಂತದು ಕೊರಿಯೆ. ಅಂಚ ಒಂತೆ ಮರ್ದು ಬುಡ್ದಾನಗ ಲಿಂಗಪ್ಪೆ ಕಂಟ್ರೋಲರ್ ಬೋಡು ಪಂಡೆ. ಅಂಚ ಯಾನ್ ಸೀದಾ ಪ್ರಮೋದನಕ್ಲೆ ಇಲ್ಲಡೆ ಪೋದು ಉದ್ದದ ಒಂಜಿ ಕಂಟ್ರೋಲರ್ ಇತ್ತನ. ಅಂಚ ಐನು ಪಾತೊಂದು ಬತ್ತೆ. ಯಾನ್ ಕಂಟ್ರೋಲರ್ ಪಾತೊಂದು ಬರಿಯರ ಪೋನಾಗ ಪ್ರಮೋದು ಪಂಪುಗು ಪೂರ ಗಾಲಿ ಪಾಡೊಂದಿತ್ತೆ. ಅಂಚ ಆಯೆತ್ತು ನೆರ್ದಾರ ಇಂಕ್ ಎಡ್ಡೆ ಉಪಕಾರ ಆಂಡ್. ಪಂಡ ರನ್ನಿಂಗ್ ಆವೊಂದಿತ್ತಂಡು ಬೇಲೆ ಪೂರ. ಅಂಚ ಬೇಲೆ ಮಂತೊಂದು ಇಪ್ಪುನಾಗ ಪಂಪುದ ಮರ್ದು ಒಯ್ತು ಕೊರ್ಪುನ ಒಂಜಿ ಪೈಪುದ ಪೇಲೆದ ಲೆಕ್ಕ ಬಲೆ ಬಲೆತ್ತ ದೆಟ್ಟು ಪೂರ ಮರ್ದು ಅಂಟೊಂದಿತ್ತಂಡು. ಅಂಚ ಎಂಕ್ಲನ ಚಿಕಾಪೆ ಬತ್ತಿತ್ತೇರು ಮುಗುಲು ಜಯರಾಮ್ ಪಂಡದು ಮುಗ್ಲೆಗ್ ಕ್ರಿಶೆಟ್ ಪೂರ ಎಡ್ಡೆ ಅನುಭವ ಉಂಡು. ಅಂಚ ಅಗ್ಲು ಪೂರ ಪನ್ನಾಗ ನಮ ಕೆಬಿ ಕೊರೊಡಾಪುಂಡು ಎಂಕ್ಲಂಚಿನಕ್ಲು. ಐಕ್ ಬೋಡತ್ ಅಗ್ಲು ಒಂಜಿ ಮರ್ದು ಕಲಪುನ ರೀತಿನ ಒಂಜಿ ಎಂಚಂದ್ ಪಂಡದು ಪಂಡೊಂದಿತ್ತೇರು. ಅಂಚ ಎಂಕ್ಲನ ಜಯ ಚಿಕ್ಕೆ ಎಂಚಿನ ಪನ್ಪೇರು ಪಂಡದು ಚೂರು ಕೆಬಿ ಕೊರ್ಕ. ಮೂರು ಸರ್ತಿ ಅಳವಡು. ಹೊರ ಫಸ್ಟ್ ಫುಲ್ ಪಾಡ್ದು ಕೈ ಬಾರ್ದು ಅಂಚದು ಹೊರ ಸೆಲ್ಪು ಪೂರ ಆಯ್ದು ಪೆರ ಹೊರ ನೀರು ಉಂಟು. ಅಂಚ ಎರಡು ಮೂರು ಸರ್ತಿ ಹೊರವಣೆ ಒಂದನ್ನು ಪಂಪುಡು ದೆಟ್ಟು ಪತ್ತೊಂಡು. ಮೈಲ್ ತುತ್ತು ಲಾಸ್ಟ್ ಗಾಡಿ ಅರ್ನ ಫಸ್ಟ್ ಸುಣ್ಣ ಆಡದು ಎಂದು ಅನ್ಪಡ ನೀರು. ಫಸ್ಟ್ ಸುಣ್ಣ ಆಡುದು. ಅವ ಒಯ್ತಾಳಕು. ಆಂಡ್ ಇತ್ತೆ ತತ್ತು ನಾನು. ಏ ಇಂದು. ಅಂಚ ಆತ ಪೂರ ಆದ್ ಲಿಂಗಪ್ಪೆ ಮರ್ದ್ ಪೂರ ಬುಡ್ದು ಎಂಕ್ಲ ತೋಟದ ಬೇಲೆಲ್ನ ಕ್ಲಿಯರ್ ಮಂತೆ. ಅಂಚ ಎಂಕ್ಲ ಕ್ಲಿಯರ್ ಆದ ಐನೆರ್ದ್ ಬೊಕ್ಕ ಚಿಕಾಪೆ ಒಂತೆ ಅಗ್ಲ್ನ ತೋಟಡ್ ಒಂಜಿ ರಡ್ಡ್ ದೈಕ್ ಸೀಕ್ ಬತ್ತಲೆ ಕಾತನ ವಂಡೇರು. ಅಂಚ ಮರ್ದ್ ಒರಿನೇನು ಅಗ್ಲ್ನ ತೋಟದ ಕಂಗಗ್ ಮರ್ದ್ ಬುಡಿಯರ ಲಿಂಗಪ್ಪೆಲ ಚಿಕಾಪೆಲ ಪೋಯೆರು. ಅಂಚ ಅಗ್ಲ ಅಂಚಿ ಪೋನಾಗ ಯಾನ್ ಡ್ರಮ್ಮುನು ಪೂರ ದೆಕ್ಕದು ಕ್ಲೀನ್ ಮನ್ಪುನ ಪಂಡದು ಅಲ್ಲೇ ಇತ್ತನ ಉಜಿರೆ ಕನಿರ್ದು ನೀರು ಪೂರ ದೆತ್ತದು ಡ್ರಮ್ಮುನು ಪೂರ ಸೋಕು ದೆಕ್ಕದು ದಿಡಿಯೆ. ಅಂಚ ಎನ್ನ ಡ್ರಮ್ಮು ಪೂರ ದೆಕ್ಕದ ಆನಾಗ ಈ ಪೆಡೆ ಮುಕ್ಲ ಮರ್ದಲ ಬುಡ್ದಾಂಡು. ಐಡ್ದು ಬೊಕ್ಕ ಎಂಕ್ಲನ ಇಲ್ಲಡೆಗೆ ಪೋನಾಗನೆ ಸಾದಿಡೆ ತೋಡು ದಿಕ್ಕುಂಡು. ಅಂಚ ಅಲ್ಲು ಪಂಪುನು ದೆಕ್ಕುನ ಪಂಡದು ಐಟ್ ಇತ್ತನ ಮರ್ದನು ಪೂರ ಗಾಲಿ ಪಾರ್ದು ಐನ್ ಕ್ಲೀನ್ ಮಂತದು. ಐಡ್ದು ಬೊಕ್ಕ ಯಾನ್ ಪಂಪುನ್ ದೆಕ್ಲೆಕಾನೆ ಚಿಕಾಪೆಲ ಸೇರೊಂಡೇರು. ಅಗ್ಲ ಪೈಪುನು ಪೂರ ಸೋಕು ದೆಕ್ಕದು ಐನ್ ಪೂರ ಕ್ಲೀನ್ ಮಂತದು ಐನ್ ಬುಕ್ಕ ಕೊಂಡೋದು ಪ್ರಮೋದನ ಇಲ್ಲಡೆಗೆ ಕೊರ್ದು ಬತ್ತೆ ವಾಯನ ಪಂಪು. ಎಂಕ್ಲೆನ ಅಂದು ಪೂರ ಈತ್ ಬೇಲೆ ಆದನಗ ಗಂಟೆ ನಾಲ್ ನಾಲಾರೆ ಆದಿತ್ತಂಡು. ವನಸ್ಸಲಾ ಆದಿಜ್ಜಾಂಡು. ಅಂಚನೆ ಲಿಂಗಪ್ಪಡ ಪಣ್ಣಗ ಪಂಡೆ ಎಂದು ಪೂರ ಎಂಕ್ಲೆಗ್ ಒಂತೆ ಅಭ್ಯಾಸ ಆತಂಡು. ಅವೊಂದು ಮರ್ದು ಬುಡ್ಪುನ ಒಂಜಿ ಬಾರಿ ಮಲ್ಲ ಮಂಡೆ ಚದ ಬೇಲೆ ದಾಯೆಗ್ ಪಂಡ. ಪಂಡಂಡ ಬರ್ಸ ಏತ್ ಪೊರ್ತುಗು ಬರ್ಪುನದು ಪಂಡದು ಆಪುಜಿ. ಬರ್ಸ ಬತ್ತಂಡ ಮರ್ದ್ಲ ವೇಸ್ಟ್, ಬೇಲೆಲ ವೇಸ್ಟ್, ಇಡೀ ಟೈಮ್ಲ ವೇಸ್ಟ್ ಆಪುಂಡು. ಅಂಚ ಇಪ್ಪುನ ದೊಂಬುದ ಪೊರ್ತುಡು ಪೂರ ಬರ್ದು ಬುಡ್ದು ಐನೊಂಜಿ ಕ್ಲಿಯರ್ ಮನ್ಪುಗ ಪಂಡದು ಮರ್ದ್ ಬುಡ್ಪುನಕ್ಲನವೇ ಒಂಜಿ ಹಠ ಜಾಸ್ತಿ ಇಪ್ಪುನೆ. ಅಗ್ಲೆಗ್ ಪೂರ ಪಾಪ ಈ ಬರ್ಸದ ಪೊರ್ತುಡು ಪೂರ ಈ ಪಾಂಬಾಜಿ ಪೂರ ಇಪ್ಪುನು ಕಂಗ್ಡ್ ಅವು ಪೂರ ಜಾರೊಂದು ಎಂಚಾಂಡ್ಲ ಮಂತುದು ಅಗ್ಲ್ನ ಬೇಲೆನಗ್ಲು ಕ್ಲಿಯರ್ ಮಂತುದೇ ಪೋಪೆರ್. ಅಂಚ ನಾಲ್ ನಾಲರೆ ಆಂಡಲ ಒಣಸು ಮನ್ಪುಗ ಪಂಡದು ಒಣಸು ಮನ್ಪೆರ ಪೋಯ. ಅಂಚ ಕೋರ್ದ ಕಜಿಪು ಇತ್ತಂಡು ಇಲ್ಲಲ, ಅಂಚನೆ ಅಲಂಬು ಕಜಿಪುಲ ಇತ್ತಂಡು. ಅಂಚ ಯಾಲ್ನ ಲಿಂಗಪ್ಪೆಲ ಒಣಸು ಮಂತ ಐರ್ದ ಬೊಕ್ಕ ಪಿದಾಡೊಂದು ಲಿಂಗಪ್ಪನಿಯಾನ್ ಆನ ಇಲ್ಲಡೆ ಬುಡಿಯರ ಪೋಯ. ಅಂಚ ಇನಿತ್ತ ವೀಡಿಯೋಡು ಲಿಂಗಪ್ಪೆ ಕಮ್ಮಿ ವೀಡಿಯೋಗು ತಿಕ್ಕುದಿಜೆ, ಜಾಸ್ತಿ ಬೇಲೆದ ಮಿತ್ತೆ ಫೋಕಸ್ ಇತ್ತೆ. ಅಂಚ ಇಂಕ್ಲ ಬೇಲೆದ ಮಿತ್ತೆ ಫೋಕಸ್ ಇಪ್ಪುನಾಗ ವೀಡಿಯೋ ಜಾಸ್ತಿ ತೆತ್ತೊಂದಿಪ್ಪಿಯರಗಾಯಿಜಿ. ಅಂಚ ಲಿಂಗಪ್ಪನ ವೀಡಿಯೋನು ಮೂಲು ಕರೆಕ್ಟ್ ತೂವಲಿ ಲಿಂಗಪ್ಪ ಏರು ಪಂಡದು. ದುಂಬುದ ವೀಡಿಯೋಡು ಉಂಡು ಲಿಂಗಪ್ಪನ ಅಂದು ಹೊಸ ವೀಡಿಯೋ ಪಂಡ ಸುರು ತೂಪುನಕ್ಲೆಗ್ ಗೊತ್ತಾಪುಜಿ ಪನ್ಪುನೆಗ್ ಪಡತ್ ಪನ್ನಯಾನ್. ಲಿಂಗಪ್ಪನು ಆಯನ ಇಲ್ಲಲು ಬುಡ್ದು ಯಾನ್ ಎನ್ನ ಇಲ್ಲಡೆಗ್ ಸೀದಾ ಪೋಯೆ.